ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್. ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್. ಮಾತೆರೆಗಳ ಸೊಲ್ಮೆಲು ಬಂದರೆ ಲೋಕಡು ಆಕೃತ್ಯ ಅನ್ನ ಅದಪ್ಪುಡು ಮೆರೆಯೊಂದಿತ್ತಿನ ಲೋಕ ಕಂಟಕ್ಕೆ ಆದಿತ್ತಿನ ಮೈಸಾಸುರನ್ ಲೋಕದಪ್ಪೆ ಉಲ್ಲಾಲ್ದಿ ಒರ್ಂಬ ರಾತ್ರಿಡು ಉಡ್ಡಪಟ್ಟ ಮಲ್ತದು ಪೊರ್ಂಬುದು ಆಯನ ಕೆರ್ದು ಭೂಮಿಡು ಧರ್ಮನು ಸಾಂಖ್ಯ ಮಲ್ದಿಚ್ಚಿತ್ತಿನ ನೆಂಪು ಗಾತ್ರ ಇನಿಕ್ಲ ನಮ ಮಾರ್ನೆಮಿ ಪಂದ್ ಆಚರಣೆ ಮಲ್ಪ ಮಾರನೆಮಿದ ಈ ಒರಂಬ ದಿನತ್ತ ಪೊರ್ತರು ಸುರುತ್ತ ಮೂಜಿ ದಿನೊಟ್ಟು ಕಾಳಿನ ರೂಪೋಡು ದೇವಿನ ಆರಾಧನೆ ಮಲ್ತನಂದಾಂಡ ಮಧ್ಯದ ಮೂಜಿ ದಿನೊಟ್ಟು ಲಕ್ಷ್ಮೀ ದೇವಿನ ಆರಾಧನೆ ಮಲ್ಪ ಅಕೆರಿದ ಮೂಜಿ ದಿನೊಟ್ಟು ನಮ್ಮ ಸರಸ್ವತಿನ ಆರಾಧನೆ ಮಲ್ಪ ಅಲ್ಪ ವರ್ಮನೆ ದಿನೋರ್ದು ಬಕ್ಕ 10ನೇ ದಿನ ತಾನಿ ವಿಜಯದಶಮಿ ಪಂಪಿನ ಆರಾಧನೆ ಮಲ್ಪ ಅಂಚಿತ್ತಿನ ವಿಜಯದಶಮಿ ದಾನಿ ನಮ್ಮ ದಸರಾ ಮುಲ್ಪ ಆರಾಧನೆ ಮಲ್ಪ ಇನಿ ಕನಗ ಮೈಸೂರು ದಸರಾ ಕೈತಲು ಪಂಚ ಮಂಗಳೂರು ದಸರಾ ಬಾರಿ ಗೌಜಿಡೆ ಒಂದು ಮಂಗಳೂರು ದಸರಾದ ದುಂಬದ ದಿನ ನಮ್ಮ ಪಿಲಿನಲಿಕೆ ಪಂಪಿನ ಪಂಥನು ಕರಿನ 4 ವರ್ಷದಿಂಚಿ ಮಲ್ತೊಂದಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರು ಕಾರ್ಯ ಮಿಥುನ್ ರೈ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪೂಗರ್ತದ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು 3 ಬರೊಂದು ಪುಂಚಿತಿನ ಈ ಒಂಜಿ ಲೇಸಿಗೆ ಮಲ್ಲ ಸಹಕಾರ ಕೊಡ್ತೇವೆ. ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಬಲದಿಂಜಾದಿ ನಕಲು ಸ್ನ್ಯಾಪ್ ಫಿಟ್ನೆಸ್ 24/7 ಅಂಚನೆ ಅದಾನಿ ಪವರ್ ಕಾರ್ಪೊರೇಷನ್ ಮರ್ಜರ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅರುಣಾ ಮಸಾಲಾ ಗ್ಲಿಟ್ಸ್ ಡಿಸೈನರ್ ಮಂತ್ರ ಡೈರಿ ಡೇ ಐಸ್ ಕ್ರೀಮ್ಸ್ ವಿಎಸ್ ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಪ್ಯಾನಾಸೋನಿಕ್ ವೆಸ್ಟರ್ ಯೂನಿಟಿ ಹಾಸ್ಪಿಟಲ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನ್ನಿತ್ತ ಈ ಸಂಚಿನ ಸುರು ಮಲ್ತೊಂದಲ್ಲ ಬದಲ ತೀರ್ಪುಗಾರರನ್ನ ಫೀಟೋಡ್ ಮುಡ್ತಾತೇರು ನಮ್ಮ ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಪಟುಲ ಅಂದು ಇತ್ತ ದೇಹದಾರ್ಢ್ಯ ಸ್ಪರ್ಧೆಡ್ ತೀರ್ಪುಗಾರರಾದ ಕೆಲಸ ಮಲ್ತೊಂದು ಪುನಃ ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ಕೂಟದ ಗುರುಕಾರೆ ಮಿಥುನ್ ರೈ ಅಂಚನೆ ತುಳುನಾಡದ ಬರಿ ಪೆರಿಯ ಬಾರೆ ವಿದ್ವಾಂಸರೈನ ಕೆ ಪೇಜಾವರ್ ಮೊಕಲ ಒಟ್ಟುಗು ಸುಮಾರು ಜನ ಭಿನ್ನಾದಿಗಡೆಲ್ಲ ರಂಜಿ ಮಾನ್ಯ ಶಾಸಕರೈನ ಅಂಚನೆ ಮಾಜಿ ಮಂತ್ರಿಲಾಯನ ಕೆ ಅಭಯ್ ಚಂದ್ರ ಜೈನ್ ರಂಚನೆ ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರನ ಗುರು ಕಿರಣ್ ನಮ್ಮೊಟ್ಟುಗುಲೇರು ಸುಮಾರು ಜನ ಭಿನ್ನರ್ ನಕಲೇನು ಒಂಜೇ ಪಾತ್ರೆಡು ಮೋಕೆ ಎಡುಕೊಂಡೊಂದು ಇತ್ತೆ ಕಲಕ್ಕಿ ಎದುಕೊಂಡೊಂದುಲೆ ಒಂಜಿ ವಿಶೇಷವೈನ ಕೂಟ ಬಂದುಲೆ ನಮ್ಮ ಮಾರ್ನಿಮಿ ಪಂಡ ದೇವಿ ದೇವಸ್ಥಾನಡು ವಿಶೇಷವೈನ ಒಂಜಿ ಆರಾಧನೆ ನಡಪಡು ಪಂಡ ಶಕ್ತಿ ಆರಾಧನೆ ನಮ್ಮ ಜಿಲ್ಲೆದ ಶಕ್ತಿ ದೇವಸ್ಥಾನ ಬಂಡ ದೇವಿ ದೇವಸ್ಥಾನ ಅಂತೂನಾಗ ವಿಶೇಷವಾದ ನೆಗತ್ತು ತೋಜನ ಒಂಜಿ ದೇವಲ್ಯ ಪಂಡ ಅವು ಪೊಳಲಿ ನಮ್ಮ ತುಳುಟು ಪುರಲ್ ದೇವಸ್ಥಾನ ಅಂದ ಪನ್ಪ ಪುರಲ್ ದಪ್ಪೆ ರಾಜರಾಜೇಶ್ವರಿನ ಅನುಗ್ರಹ ಇತ್ತಿನಂದ ಖಂಡಿತವಾದ್ಲ ಒವೇ ಒಂಜಿ ಕೆಲಸಲ ಆಪುಜಿ ಪನ್ಪಿನ ಅವು ಇತ್ತಿನಂದಲ್ಲ ಅವು ಸೆನ ಮಾತ್ರ ಆಪುನ ಪನ್ಪಿನ ನಂಬುಲಿಗೆ ಇನಿಕ್ಲ ಅವರಿದಿನ ಅಂಚಿತ್ತಿನ ಪುರಲ್ದ ಊರುಡ್ದು ಬೈದೇರು ಪುರಲ್ದ ಅಪ್ಪನ ಅನುಗ್ರಹ ಹೊಂದಿತನೊಂದು ಬೈದೇರು ಪುದರ್ಲ ಅಂಚನೆ ಕೊಡ್ತೇರು ಪುರಲ್ದ ಅಪ್ಪನ ಮೋಕೆದ ಬೊಳ್ಳೆಲು ಪೊಳಲಿ ಟೈಗರ್ಸ್.
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪುರಲ್ದಪ್ಪನ ಮೋಕ್ಯದ ಬೊಳ್ಳಿಲು ನೆತ್ತ ಕೂಟದ ಗುರುಕಾರೆ ಸಂತೋಷರು ವೇದಿಕೆ ಬರೋಣ. ತೀರ್ಪಿಗೆ ನೆರೆದು ದುಂಬು ನಮ್ಮ ಸಂತೋಷಣ್ಣೆ ಈ ಕೂಟದ ಪ್ರದರ್ಶನದ ಬಗ್ಗೆ ಪಿಲಿ ನಲ್ಕೆದ ಬಗ್ಗೆ ದಾದಾವನ್ ಪೆರಿಕೆನಗ ಸಂತೋಷಣ್ಣನ ಪರವಾದ ಹರಿಶಣ್ಣೆ ಬಾತೇರ್ವೇರೆ ಪೂರೈದಗಳ ನಮಸ್ಕಾರ. ಪುರಲಿರ್ದು ಇಂಗುತ್ತ 2ನೇ ವರ್ಷೋಡಿ ಎಂಕುಲು ಫಸ್ಟ್ ಪ್ರೈಸ್ ದುವೇ ವೇದಿಕೆ ಆಗದ ಅಂಚ ಎಂಕಲೆ ಮಸ್ತ್ ಖುಷಿ ಒಂದು ನನ್ನ ಎಂಕಲೆಗೆ ಈ ವೇದಿಕೆಡು ಪ್ರಶಸ್ತಿ ಕೊನೋಡು ಬಂದ ಆಸಂಡು ಪೂರ ದೇವರನ್ನ ಇಚ್ಛೆ ಅಂಚನೆ ಜನಕಲ್ನ ಪುರ ಎಂಕಲೆ ಮಸ್ತ್ ಖುಷಿಯಾನು ಒಟ್ಟಿಗೆ 15 ಪಿಲಿಕುಲ್ಲ ಐಟಿ ಎಲ್ಲೇ ಪಿಲಿ ಎಂಜಿನ್ 4 ಬೊಕ್ಕ ಪುರ ಬಹುಶಃ ತೀರ್ಪುಕ್ಕೆ ನೆರೆದು ಮೊಂಜಿ 2 ವಿಷಯ ಪನೋಡಾಪಡು ಮೊಕ್ಕಲ ಕೂಟದ ಕುಲ್ಲ 22 ನಿಮಿಷ ಅಂದು ಸರಿಯಾದ ಕೊಡ್ತಿತ್ತ ಬರ್ತಿ 0ಗೆ ಬಣ್ಣಗ ಕೈದು ಮಲ್ದೇರು ಒಂಜಿ ವಿಶೇಷ ಅಂದ ಅಲ್ಪ ಪಿರೌಡು ತಾಸೆ ಬಕ್ಕ ವಾದ್ಯದ ಸಮ್ಮೇಳ ಅಕಲ್ನ ತುತ್ತೆ ತುತ್ತುನಗ ಬಾರಿ ಖುಷಿ ಆಪುಂಡು ಎಡ್ಡೆ ಮದ್ಮನ ದಿಬ್ಬಣ್ಣ ಬೋಲೆಕ ಪೋಂದಿತ್ತೇರು ಕುಡೊಂಜಿ ಬಹುಶಃ ಈತಿನೆಟ್ಟ ಬೈದಿನೆಟ್ಟ ಮಾತಾಡಿದ ಹೆಚ್ಚ ಪದ್ಯೋಲೇನೆ ಅವು ಕನ್ನಡ ಉಪ್ಪರ್ಯಾವು, ತುಳು ಉಪ್ಪರ್ಯಾವು, ಹಿಂದಿ ಉಪ್ಪರ್ಯಾವು, ನಮ್ಮ ದೇಶಭಕ್ತಿ ಗೀತೆ ಉಪ್ಪರ್ಯಾವು, ರಾಜ್ಯದ ವಿಶೇಷವಾದ ಪದಕುಲು ಉಪ್ಪರ್ಯಾವು ಒಂದೇನು ಮಾತೆಲ್ಲ ವಾದ್ಯಡು ತಾಸೆಡು ಬೊಟ್ಟಿದ್ರೆ ಐಕೊಂಜಿ ಮಲ್ಲ ತಾಟಿ ಕೊರ್ಕ ತೀರ್ಪ ಹಿಡಿದು ಬಕ್ಕ ಕೇನುವೆ ಹಿಡ್ದುಂಬು ಕೂಟದ ಮರ್ಯಾದೆ ಸಂತೋಷಣ್ಣಗೆ ಇಡೀ ಮಾತ ಪಿಲಿಕಲ್ನ ಪರವಾದ ಮಿಥುನ್ ರೈಕುಲು 20,000 ಪನವು ಆಯ್ತ ಒಟ್ಟಿಗೂ ಸಾಲು ಪೊದೆತದು ಕುರ್ಪ ಗೊಂಚಲು ಕೊಡ್ದು ವೆಂಕಟೇಶ್ ಭಟ್ರೆ ಯಾನ್ ತೀರ್ಪು ಪನೋಡು ತುಂಬ ತಾನೆ ಪೂರ ಮಾತಿರ್ಲ ಬಂತೇರೆ ಆಡಿಯನ್ಸ್ ಮಾತಿರ್ಲ ಆ ಕೊಂಬು ವಾದ್ಯ ತಾಸೆ ದೋಲು ನಲ್ಪುಣ ಜವಣೇರು ಆ ಎಲ್ಲ ಪಿಲಿ ಕಪ್ಪು ಪಿಲಿ ಭರಿತ ಮುಡಿಪಾಡುನ ಬಣ್ಣಗಾರಿಕೆ ನನ್ನದಾಲ ಇಜ್ಜೆ ಇಟ್ಟು ಬಂದ್ರೆ ಸಮನ್ವಯತೆ ಅದು ಕೊರತೆ ಹೂವುಲ ಕೊರತೆ ಅಂತ ಬನ್ಪಿನ ಈ ಟೀಮುಡು ಇಜ್ಜಿ ಕೆಲವು ಟೀಮುಗಳು ವಿನ್ನಾದ ಬತ್ತನಂದಾಂಡ ಎಂಕುಲು ವಿನ್ನಿಂಗ್ ಟೀಮ್ ಬಣ್ಣದ ಒಂಚೂರು ಉದಾಸೀನ ಮಲ್ಪೇರು ಅಂಡ ನಿಗುಲ್ಟ ದೇವ್ರ ಅವು ಬೈದಿಜಿ ಅವು ಬರ್ರೆ ಬಲ್ಲಿ ಆ ರಾಜರಾಜೇಶ್ವರಿ ಅಪ್ಪ ನನ್ನಾತ ನಿಗಳಿಗೆ ಎಡ್ಡೆ ಮಲ್ಪಡ ಬಣ್ಣದ ಎನ್ನ ರೆಡ್ ಪಾತ್ರ ಅಂತ ಸೊಲ್ಮೇಲು ಪೇಜವರ್ರೆ ಸಂತೋಷರೇ ಸೊಲ್ಮೇಲು ಹಿಂದೂಸ್ತಾನವು ಎಂದೂ ಮರೆಯದ ಪದತ್ತ ಒಟ್ಟಿಗೆ ಇನಿ ಇಡೀ ಕೂಟನು ರೈಸ ಏನಕಲು ಸುರೂಟು ರೈಸ ಏನಕಲು ಪಿಲಿತ್ತ ಒಟ್ಟಿಗೆ ಬ್ಯಾಂಡ್ ದಕ್ಕಲು ಅಕ್ಲಿಗೆ ಸುರೂಟಿ ಅನ್ಸೊಲ್ಮೆ ಸಂದೇತ ಮಲ್ಪ ಅಕಲ್ನ ಪ್ರತಿ ಪದತ್ತ ಭಾಗನ್ಲ ಒಂಜೇ ಒಂಜಿ ನಿಮಿಷ ಒಂಜಿ ಸೆಕೆಂಡು ಒಂಜಿ ಸೆನ ಹಾಳು ಮಲ್ಪಂದೆ ಅವೇನು ಗಲಸೊಂದು ತಿನ್ನಕಲು ನಮ್ಮ ಪಿಲಿತ್ತಾಕಲು ಒಂಜವು ಎರಡನೇತ್ತಾದ ಇಡೀ ಟೀಮದ ಕೋಆರ್ಡಿನೇಷನ್ ಮೂಜನೇತ್ತಾದ ಆ ಒಂಜಿ ನಲಿಕೆ ಮಲ್ತೊಂದು ತಿರಕನೆ ಮಕ್ಕಳು ಕಾರಣ ಒಟ್ಟು ಮಲ್ತದ ಬಾಲಿನ ಮಿತ್ತು ಜಪಡೆ ಉಂತಯ್ಯರು ಅಲ್ಪರ್ದ ಬಾಲೆ ಲೈಪ್ ಅಂದೆ ಲಾಗ್ಯ ಅಂದೆ ಒಂಜಿ ಗುಡ್ಡೇರ್ದು ಬಾಲೆ ಜತ್ತೊಂಬತ್ತಿಲ ಆ ಒಂಜಿ ದೃಶ್ಯ ಉಂಡತ ದೇಕೆ ಉಂಡತ ಆ ಗುಡ್ಡೇರ್ದು ಜತ್ತೊಂದು ಬತ್ತಿಲಕ್ಕನೆ ಆ ಕಾರದ ಪೊಟ್ಟೆನು ಪತ್ತೊಂದು ಜತ್ತೊಂದು ಬತ್ತಿನ ಅವು ಬಾರಿ ಪುರ್ಲು ನನ್ನ ಕೊಂಬು ದಕ್ಕಲ್ನ ಮದ್ಮೇನಕಲು ನಿಗುಲು ಇಂಥ ಮದ್ಮೇರ್ನಕಲೆ ಕೊಂಬು ದಕ್ಕಲು ಇರುವೆರ್ಲ ದೇಬಂಡ ಆತು ಸೋಕದ ಪೇಟ ದೀತಾರೆ ನಿಗ್ಲೇಗಿ ತಾಸೆ ದಕ್ಕಲ್ನ ಲಂಚನೆ ಆ ಮುಂಡಾಸೆ ಬಕ್ಕ ಬ್ಯಾಂಡ್ ದಕ್ಕಲ್ನ ಇಡೀ ಕೂಟ ಬಕ್ಕ ಅರಿತ ಮುಡಿ ಪಾವುಲು ಬಕ್ಕ ಅಪ್ಪೆ ಪಿಲಿ ಆ ಬಾಲೆ ಪಿಲಿನ ತರುವೆಲ್ಡ್ ತರ್ಕೊಂಡ ಒಂಜಿ ದೇಕಿ ಉಂಡತ ಅವು ಬಕ್ಕಲು ಪುರ್ಲಾತನ ಅವು ಲೆತ್ತದು ಪಾಲಿನ ಆ ತರುವೆಲ್ಡ್ ತರ್ಕು ನಂಚಿತನ ಆ ಪುರ್ಲು ಒಟ್ಟುಗು ಬ್ಯಾಂಡ್ ದಕ್ಕಲ್ನ ಪದತ್ತ ಆಯ್ಕೆ ಅಜತ್ತು ದಿನ ಆ ಬ್ಯಾಂಡ್ ದಕ್ಕಲು ಆ ಪದನು ಒಲ್ಪಲ್ಪ ಒವ್ವೊವು ಬೋರ್ಡು ನಿಜವಾದಲ ಈ ನೆಕ್ಕವಿಕ ಅಂಚಿತ್ತಿನ ಪಜ್ಜೆ ಪಾಡ್ರ ಸಾಧ್ಯ ಇಜ್ಜಿ ಆಂಡಲ್ ಅವಿನ ಅಜ್ಜತ್ತದು ಪಾಡು ಲೆಕ್ಕ ಮಲ್ತದೆ ರಕುಲ್ ಬ್ಯಾಂಡ್ ದಕ್ಕಲು
ಅಂಚೆ ಹಿಡ್ದವ್ರ ಒಲ್ಪಲ ಒಂಜಿ ಒಂಜಿ ಸೆನತ್ತಾತ್ರ ಒಲ್ಪಲ ತಪ್ಪು ತಿಕ್ಕಂದಿಲಕ್ಕ ಉದ್ದೋಗ್ಲ ಬಾರಿ ಪುರ್ಲುಡು ಮಲ್ತಂಬೋತೀರಿ ಪೊಳೆಲ್ ದಪ್ಪೆನ ಈ ಮೋಕೆದ ಬಳ್ಳಿಲಿಗೆ ಎನ್ನ ಸೊಲ್ಮೆ ಸಂದಾಯ್ತ ಮಲ್ಪ ಸೊಲ್ಮೆಲು ಪೇಜವರು ಇರ್ಬಲ್ಲಕನೆ ಅಮೃತ ಗಳಿಗೆ ಸಿನಿಮಾದ ಹಿಂದೂಸ್ತಾನವು ಎಂದು ಮರೆಯದ ಆ ಪದರ್ದು ಬೊಕ್ಕ ಅಕೇರಿಗಾನಗ ಕುವೆಂಪು ಬರೆತಿನ ರಾಷ್ಟ್ರಕವಿ ಕುವೆಂಪು ಬರೆತಿನ ಜೈ ಭಾರತ ಜೈ ಭಾರತ ಜನನೀಯ ಜಾತೆ ಆ ಪದರ್ಲ ಬತ್ತೇರಿ ತುಕ ಮಿಥುನ್ ರೈ ಇರ್ದಾದ ಬನ್ಪರ್ ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಬಹುಶಃ ಕಡೆತ 2 ವರ್ಷದಿಂಚಲ ಬಹುಮಾನಗತ್ತು ಈ ಪಿಲಿನಲಿಕ್ಕೆ ಕಲೆ ಒರಿಯೋಡು ಬಹುಶಃ ಎಂಕುಲು ಸುಮಾರು ಕಲಾವಿದರನ್ನು ತೂಪ ವರ ಪ್ರಥಮ ಬತ್ತಿ ಬೊಕ್ಕಾಕುಲು ಬರ್ಪಿ ವರ್ಷ ಸ್ಪರ್ಧೆಗೆ ಭಾಗವಹಿಸುಜರು ದಾಯಕ್ ಪಂಡಾಕ್ಲೆಗ್ ದ್ವಿತೀಯ ಬರ್ರೆ ಮನಸ್ಸು ಪುಜಿನ್ ಆಂಡ ಮೆಕ್ಕುಲು ನಿರಂತರವಾದ ಪಿಲಿನಲಿಕೆ ಬರ್ಪುನ ಮುಖಾಂತರ ಈ ಪಿಲಿತ ಕಲೆನು ಒರಿಪವನ ಅತಿ ಅಗತ್ಯ ಪನ್ಪುನಂಚಿನ ತೊಜಿಪಾದು ಕೊಡ್ತೀನಿ ಪುರಾಲ್ ದಪ್ಪದ ಮೋಕೆದ ಬೊಳ್ಳಿಲು ಬಹುಶಃ ಪ್ರದರ್ಶನದ ವಿಷಯ ಪಾತ್ರೋಡಂಡ ಸರಿಯಾದ 22 ನಿಮಿಷ ಸಂಪೂರ್ಣವಾದ ಬಳಕೆ ಮಲ್ತದ್ದು 22 ನಿಮಿಷಲ ಈ ಕಲಾಭಿಮಾನಿಲೇನು ಉಡಲಿಡ್ದು ಮನೋರಂಜನೆ ಮಲ್ತದಿನಂಚಿನ ತಂಡ ಪುರಾಲ್ ದಪ್ಪದ ಮೋಕೆದ ಬೊಳ್ಳಿಲು ಕಸರತ್ತುಲ ಮಲ್ತಿದ್ದೇರು ಪ್ರದರ್ಶನಕ್ಕೆ ಪ್ರದರ್ಶನ ಕೊಡ್ತಿದ್ದಾರೆ ಪೌಲ ಕುಣಿತಲ ಮಲ್ತಿದ್ದೇರು ಆ ಎಲ್ಲೆ ಬಾಲ್ಯದಲ ಪ್ರದರ್ಶನ ಬಾರಿ ಪೊರ್ಲು ಕೆ ಪೇಜಾವರ್ಲ ವೆಂಕಟೇಶ್ ಭಟ್ರಲ ಪಣ್ಣ ಲೆಕ್ಕನೆ ತಾಸೆದ ಕುಲ್ಲ ವಾದ್ಯದ ಕುಲ್ಲ ಬಹುಶಃ ವಿಭಿನ್ನ ರೀತಿಡು ಪ್ರತಿ ಒಂಜಿ ಪದ್ಯ ಎಲ್ಲ ವಿಭಿನ್ನವಾದಿತ್ತು ನಂಚಿನ ಪ್ರತಿ ಒಂಜಿ ಪದ್ಯಗ್ಲ ಈ ತಂಡದ ಕುಲ್ ಬಾರಿ ಪೊರ್ಲುಡೆ ನಲ್ತದೇರು ಪನ್ಪುನೆಗೆ ರಡ್ನೆ ಸಂಶಯ ನಿಜ್ ಬಹುಶಃ ಸಂಪೂರ್ಣವಾದ ಒಂಜಿ ಎನರ್ಜಿ ಇತ್ತಿದ್ದು ಪುರಾಲ್ ದಪ್ಪೆದ ಮೋಕಿದ ಬೊಳ್ಳಿಲು ನಿಜವಾದ್ಲ ಪುರಾಲ್ ದಪ್ಪೆದ ಮೋಕಿದ ಬೊಳ್ಳಿಲು ಪನ್ಪುನೇನು ತೊಜಿಪಾದು ಕೊಡ್ತೀರಿ ಸೊಲ್ಮೆಲು ಸರಿ ಈ ಪೊರ್ತುಡು ನಂಗೆ ಸಹಕಾರ ಕೊಡ್ತಿನಕಲೆ ನೆನವರಿಕೆ ಮಲ್ತೊಂದಿಲ್ಲ ಅದಾನಿ ಪವರ್ ಕಾರ್ಪೊರೇಷನ್ ಅಂಚನೆ ಏಸ್ ಪ್ರೊಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಮಕ್ಕಳು ಈ ಒಂದು ಲೇಸಿಗೆ ದೇರಾಣ ದಿಂಜ ದಿನಕಲು ಅಂಚನೆ ಮರ್ಜರ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅರುಣ ಮಸಾಲ ಗ್ಲಿಟ್ಸ್ ಅಂಜನೆ ಡಿಸೈನರ್ ಮಂತ್ರ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ VS ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಮಕ್ಕಳಿಗೆ ಸೋಲ್ಮೆನ್ ಪನೊಂದು ಇನಿತ್ತ ಈ ಎಗ್ಗೆಡ್ದಾಗಪ್ಪ ಸೋಲ್ಮೆನ್ ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.